ತುಳುನಾಡ್ದ ಮಾತಾ ಜನಕ್ಲೇನ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ. ಜಯ ಹೇ ಜಯ ಹೇ ಜಯ ಹೇ ಜಯ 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 ಹೇ. ನನಲ ದಾನೆ ರಿಕ್ಷದ ಅಂಕಲ್ ಬೈದಿಜೇರು ಮಾತಿರ್ಲ ಪೋದಾಂಡ್ ಯಾನ್ ದಾದ ಮಲ್ಪುನು ನನ ಒಂತೆ ಕಾಪುವೇನು ದಾನೆ ಬಾಲೆ ನನಲ ಇಲ್ಲಗ ಪೋತಿಜ ಶಾಲೆ ಬುಡ್ದು 15 ನಿಮಿಷ ಆಂಡ್ ನನಲ ಇಲ್ಲ ಪೋತಿಜ ನೀ ಇಲ್ಲಡೆಲೆ ತಂದು ಪೋಯರೆ ರಿಕ್ಷದ ಅಂಕಲ್ ಬರ್ಪೇರ ಅಂಕಲ್ ಒಂತೆ ಯಾನ ಕಾಪುವೆ ಅಂಕಲ್ ಬರ್ಪಿನ ತಾಯಿ ಮಾಡ್ ಬರುವೇರಿತ್ತೆ ಆವು ಬಾಲೆ ಈ ಮೂಲೆ ಉಂತಲ ಓಡೆಲಾ ಪೋಚಿ ಯಾನ ಕ್ಲಾಸ್ ರೂಮ್ ಚೆಕ್ ಮಲ್ತದ ಲಾಕ್ ಪಡ್ದು ಬರ್ಪೆ ಅವ ಆಟೋ ಅಂಕಲ್ ಬತ್ತಂಡ ಅರ್ನೊಟ್ಟಿಗೆ ಮಾತ್ರ ಪೋಲ ಅವ ಈ. ಹಾ ಓಕೆ ಅಂಕಲ್. ಗುರುಕುಲೆ ಹೊರ ಬೇಗ ಬಲೆಗೆ ಅಲ್ಪ ತುಲೆ ಆನು ಒರಿಯೇ ಉಂತೊಂದೆ. ಹಾ ಅಂದು ಆಯ್ನ ಕೈತ್ತಲು ಏರಲಾ ತೋಜೊಂದಿಜ್ಜೇರು ಪೋಯ್ ಪೋಯ್ ಆಯ್ನ ಕಿಡ್ನಾಪ್ ಮಲ್ಪುಗ ಬಾಲೆ ದಾನೆ ಬಾಲೆ ಮುಲ್ಪ ಒರಿಯೇ ಉಂತೊಂದ ಈ ಏರೇನು ಕಾತೊಂದುಲ್ಲ ಯಾನು ರಿಕ್ಷದ ಅಂಕಲ್ನ ವೇಟ್ ಮಲ್ತೊಂದುಲ್ಲ ಬೇಗ ಬರ್ಪೇರು ಪಂದಿತ್ತೇರು ನಾನಲ ಬೈಜ್ಜೇರು ಏತ್ ಕಾತೊಂದುಲ್ಲ ಕರ್ದಿಂಚ. ಓ ಆ ರಿಕ್ಷದ ಅಂಕಲಾ ಆರೆ ಪಣ್ಣಿ ನಿನ್ನಲ್ಲ ಇಂಕ್ಲೆ ನೋಟಿ ಲೆತನ್ ಬರಿಯರೆ ಬಲ ಇಂಕುಲ್ ನೀನನೆ ಇಲ್ಲಡೆ ಲೆತನ್ ಪೋಪ ಇಜ್ಜಿ ಇಜ್ಜಿ ಯಾನು ಬರ್ಪುಜಿ ನಿಕುಲಿ ಏರು ಪಂದಿಂಕ ಗುರ್ತ ಇಜ್ಜಿ ಯಾನು ರಿಕ್ಷದ ಅಂಕಲ್ ಬರ್ಪಿನೆ ಮುಟ ವೆಯ್ಟ್ ಮಲ್ಪುವೆ. ರಿಕ್ಷದ ಅಂಕಲ್ ಒಂಜಿ ವೇಳೆ ಬತ್ತಿಜಿಂಡ ವಾಚ್ಮ್ಯಾನ್ ಅಂಕಲ್ಡ ಪಂದ್ ಡ್ಯಾಡಿಗ್ ಕಾಲ್ ಮಲ್ಪುವೆ ಬೊಕಯ್ಯ ನಾನು ಡ್ಯಾಡಿ ಬತ್ತದಿಲ್ಲ ತಂಪೋಪೇರು. ಗುರುಕ್ಲೆ ಇಂಬೆ ಬಾರಿ ಚಾಲುಲ್ಲೆ ಇಂಬೇನು ಇಂಚ ಮಂಗಟ್ಟಂಡ ಆಯಿಜಿ. ಹಾ ಅಂದು ಇತ್ತೆ ಕಲ್ಪಾವೆ ಇಂಬೇಗು ಮತಿ ತಪ್ಪುನ ಮರ್ದನು ಮೂಕುಗು ಪತ್ತುವೆ. ಮಮ್ಮಿ ಮಮ್ಮಿ ಶಿಷ್ಯ ಇಡೆ ಬಲ ಇಂಬೇನು ಪತೊನ್ಲ ಬೇಗ ನಮ್ಮ ಅವು ಜಾಗಗು ಲೆತೊಂದು ಪೋಕ. ಆವು ಗುರುಕ್ಲೆ ಬೇಗ ಬೇಗ ಪೊಯ್. ಊರುದ ಕಾಡ ಬರಿಟು ಉಪ್ಪುನ ಪರಾ ಇಲ್ಲಡ್ ಗುರು ಶಿಷ್ಯರು ಕಂಡದ ಕನತಿನ ಜೋಕ್ಲೇನ ದೀದುಪ್ಪುವೇರು ಅಡೆಗ್ ಸುಮಿತನ್ಲ ಲೆತೊಂದು ಬರ್ಪೇರು. ಆಯನು ಅವು ಜೋಕುಲ್ನ ಸೈಡ್ ಕುಲ್ಲಾಲ ಆವು ಗುರುಕ್ಲೆ ನನ್ನ ನಮ್ಮ ಮುಲ್ಪಡ್ದು ಬಿದರ್ಗ ಗಂಟೆ ಐನಾಂಡ್ ನನಲಾ ಬಾಲೆ ಬೈಜ್ಜೆ ಆ ರಿಕ್ಷಾದಾಯಿಗ ಕಾಲ್ ಮಂತು ತೂಪೆ. ಹಲೋ ಮೇಡಮ್. ಹಾ ಪಲ್ಲೆ ದಾದಾಂಡು ಸುಮಿತ್ ನನಲ ಇಲ್ಲಗ ಬೈದಿಜೇತೆ ಈರಿ ರಿಕ್ಷಾಡಾಯನ್ ಇಲ್ಲಗ ನನಲ ಬುಡ್ತಿಜಾರ ದಾದೆ ಮೇಡಮ್ ಸುಮಿತ್ ಎನ್ನ ಒಟ್ಟಿಗೆ ಇಜ್ಜಿ ಯಾನು ಸಾರ್ಗ್ ಕೋಡನೆ ಮೆಸೇಜ್ ಮಲ್ತಿತ್ತೆ ಇನಿ ರಿಕ್ಷಾ ಇಜ್ಜಿ ಪಂದು ಐಕ್ ಸಾರ್ ಓಕೆ ಪಂದು ಕೋಡನೆ ರಿಟರ್ನ್ ಮೆಸೇಜ್ ಮಲ್ತಿತ್ತೇರಿ ದಾಯ್ ಮೇಡಮ್ ಸುಮಿತ್ ನನಲ ಬೈಜ್ಜೇನೆ. ಓ ಅಂದೆ ಅಂಚನ ಮೇರೆ ಲೆತಂಪೋತೆರ ಅಂದಾಯನ ಯಾನ್ ಮೆರೆಗೆ ಕಾಲ್ ಮಂತು ತೂಪೆ ಅವೇ. ಹಾ ಓಕೆ ಮೇಡಮ್. ಹಾ ನನ್ನ ಮೆರೆಗೆ ಕಾಲ್ ಮಂತು ತೂವೋಡು. ಓ ಮೇರೆ ಬತ್ತೆರತ ದೇ ಬಾಲೆ ಒಲ್ಲೆ ದಾನೆ ಆಯ್ ರಿಕ್ಷಾಡ್ ಬೈಜ್ಜೇನಾ ರಿಕ್ಷದ ಇನಿ ಬರ್ಪುಜಂದು ಕೋಡೇನೆ ಮೆಸೇಜ್ ಮಂತಿತ್ತತೆ ಇರೆಗ ಅವಲ ನೆನಪಿಜ್ಜ. ಓ ಆಯಂಗ ಕೋಡೆನೆ ಮೆಸೇಜ್ ಮಲ್ತಿತ್ತೆ ಇಂಕ ನೆನಾಪೆಜ್ಜಿ ಅವಲ ಯಾನೆ ಕೋಡೆನೆ ಆಯ್ಗ ಓಕೆ ಪಂದು ಮೆಸೇಜ್ ಲಾ ಮಲ್ತಿತ್ತೆ ಒಂದು ಡ್ಯೂಟಿದ ನಡುಟು ಇಂಕ ನೆನಪುದ ಅಂತನೇ ಪೋಂಡು
ಸುಮಿತ್ ಶಾಲೆಡುಲ್ಲೇ ತೋಜುಂಡು ಯಾನ್ ಪೋದು ಆಯ್ನ್ಲೆ ತೊಂದು ಬರ್ಪೆ. ದೇ ಉಂದು ಬಾಲೆನು ಮುಲ್ಪ ಓಲಾಂಡಲ ಈರು ತೂತಾರೆ. ಸರ್ ತೋಜಲ್ಲ ಸರಿಟ್ ಓ ಇಂಬೆನಾ ಇಂಬೆ ಮೂಲೆ ಕಾತೊಂದಿತ್ತೆ ಕಡೆ ನಾನು ಕ್ಲಾಸ್ದ ಡೋರ್ ಲಾಕ್ ಮಂತದು ಬನ್ನಾಗ ಇಂಬೆ ಪೋದಾತುಂಡು ಇಲ್ಲದ ಕ್ಲಿಯರ್ಲ ಬತ್ತದು ಲೆತಂ ಪೋಯರ್ ಬಂದಿನಿ ನಾನು ಇಜ್ಜಿ ಯಾನ್ ಲೆತೊಂದು ಪೋತಿಜ್ಜಿ ಯಾನ್ ಇತ್ತೇನೆ ಬತ್ತೀನಿ. ಛೇ ಇತ್ತೆ ದಾದ ಮಲ್ಪುನಿ ಯಾನು ಸಿಸಿ ಕ್ಯಾಮರಾ ಚೆಕ್ ಮಲ್ಪುಗ ಬಲೆ ಸಿಸಿ ಕ್ಯಾಮರಾ ಪುನ ರೂಮ್ ತೋಜಾಲೆ. ಬಲ್ಲೆ ಸರ್ ಅಲ್ಪೊಂಡು ತೋಜಾವೆ. ಪೋಯ್ ಪೋಯ್ ಬಲೆ. ಹಾ ಉಂದೆ ಉಂದೆ 4 ಗಂಟೆದ ಬೊಕ್ಕ ರನ್ ಮನ್ಪ್ಲೆ. ಹಾ ಸ್ಟಾಪ್ ಸ್ಟಾಪ್. ಹಾ ಸೇಮ್ ಕಲುವ ನಕುಲು ಮುರಾನ್ಲ ಇತ್ತಿ ನಕುಲೆ. ಓಕೆ ಥ್ಯಾಂಕ್ ಯು. ಹಲೋ ಹಲೋ ಸುಮಿತ್ ಓಲುಲ್ಲೆಯೇ ತಿಕ್ಕಿಯೇನೆ ದಾದ ಮಲ್ತೊಂದುಲ್ಲೆ. ದದೆ ಒಂತೆ ಈ ಸಮಾಧಾನ ಮಲ್ತೋನು ಎಂಕಿಲ್ಲ ಬಾಲೆ ಕಿಡ್ನಾಪ್ ಆತೆ ಯಾನ್ ಆಯ್ನು ಬೇಗ ನಾಡ್ದು ಕನಪೆ ಈನನ ದಾಲ ಟೆನ್ಷನ್ ಮಲ್ಪುಚಿ ಮಾರೈತಿ. ದಾದೆ ದಾದ ಪನೊಂದುಲ್ಲರೀರು ಬಾಲೆ ಎನ್ನ ಬಾಲೆ ಇಡೆಗ್ ಈ ಕತೆ ಮುಗಿದಿಜಿ ಉಂದೇತ ನನಂಜಿ ಬಾಗಲ ಉಂಡು ಅವೇನು ತುಯ್ಯರೆ ನಿಕುಲ್ಪುರ ಕಾತೊಂದು ಪೋರತೆ ಎಂಕಿಲ್ನ ಈ ಕತೆ ನಿಕ್ಲೇಗು ಮಾತ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕನೆನೆ ಪುಡೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಕೈತಲ್ಡುಪ್ಪುನ ಬೆಲ್ ಬಟನ್ಲ ಒತ್ತುಲೆ. ಜೈ ತುಳುನಾಡು.